ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು ಮಾತೆರೆಗ್ಲ. ಇಂತ ವಿಷಯ ದಾದ ಪಂಡ ಉಂಗುಟುಲೆ ವಿಷಯ ದಾದ ಪಂಡ ಗೈಸ್, ನಮ್ಮಡ ದುಡ್ಡಿತ್ತುಂಡ ಎಂಚ ರಿಯಾಕ್ಷನ್ ಕೊರ್ಪೆರ್, ದುಡ್ಡು ಇಜ್ಜಿಂಡ ಎಂಚ ರಿಯಾಕ್ಷನ್ ಕೊರ್ಪೆರ್ ಇಂದ್ ಬೊಕ್ಕ ಯಾನ್ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಎಂಕ್ ಎಂಚ ಪುದರ್ ಪಂಡಿಜೆರ್ ಎಂಚ ರಿಯಾಕ್ಷನ್ ಕೊರ್ಪೆರ್ ಅವ್ಲು ಒಂಜಿ ಬಗ್ಗೆ ಪನ್ಪೆನಿಗ್ಲೆ. ಪಂಡ ಯೂಟ್ಯೂಬ್ ಮಲ್ತಿನಕ್ಲೆಗ್ ಮಾತೆರೆಗ್ಲ ಅನುಭವ ಆದ್ ಇಪ್ಪುನು ಹೆಚ್ಚಿನಕ್ಲೆಗ್. ಪಂಡ ಫಸ್ಟ್ ಸ್ಟಾರ್ಟ್ ಮಲ್ಪುನಗ ಯೂಟ್ಯೂಬ್ ಬೊಕ್ಕ ಬೊಕ್ಕ ಪಂಡ ಅಕ್ಲೆಗ್ ಗೊತ್ತಾಪುಂಡು ಯೂಟ್ಯೂಬ್ದ ಬಗ್ಗೆ. ಅಂಚ ಇಪ್ಪುನಗ ಚೂರು ಟೆನ್ಷನ್ ಮಲ್ತೊಂಜೆರ್ ಬೊಕ್ಕ ಇರ್ ಪನ್ಪೆರೆ ಟೆನ್ಷನ್ ಮಲ್ತ್ಂಡಲ ಆಪುಜಿ ಜಾಸ್ತಿ ಅದು. ಅಂಚದ್ ಫಸ್ಟಿಗ್ ನಮ್ಮಡ ಕಾಸು ಇತ್ತುಂಡ ಎಂಚ ರಿಯಾಕ್ಷನ್ ಕೊರ್ಪೆರ್ ಪನ್ಪೇನು, ಕಾಸು ಇಜ್ಜಿಂಡ ಎಂಚ ರಿಯಾಕ್ಷನ್ ಕೊರ್ಪೆರ್. ಕಾಸು ಇತ್ತುಂಡ ನಮ್ಮಡ ಅಯ್ ಸಂಬಂಧ, ಎನ್ನ ಮಾಮಿನ ಮಗೆ ಎನ್ನ ಅಕ್ಕನ ಮಗಲ್ ಲೆತ್ತು ಲೆತ್ತು ಬೋಡ ಪಾತೆರ್ಬೆರು, ಬಲೆ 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 ಪಾತೆರ್ಗೆ ಪಾತ್ರೆ ಏಪ ಬತ್ತಿನ ದಾದ ಕತೆ ಪೂರಗೇನು ಮೇರು ನಮ್ಮನ ಇಲ್ಲಡೆ ಎಂಚೊಲ್ಲೇರು ಅವಲೆ ಎಂಚೊಲ್ಲೇರು ಮೂಲೆ ಎಂಚೊಲ್ಲೇರು ಪಂಡದು. ಐದು ಬೊಕ್ಕ ನಮ್ಮಡ ಕಾಸು ಇಜ್ಜಿಂಡ ಒಂಜಿ ಎರಡಲ್ಲ ಕೇಂಡೇನ ಬರಿತಲ್ಪ ಅಕ್ಲೆನೊಟ್ಟಿಗೆ ಇತ್ತೇರ್ ನಾವು ಏರು ನಿಕ್ಲೆ ಗುರ್ತುಂಡ ಕೇಂಡ ಉಮ್ಮ ದಾದನ ಏರುಂದೆ ಗೊತ್ತು ಜಿಂಕ್ ತುಂಬ ಅಜ್ಜೆರ್ ಪೋನೊಂದು ಇತ್ತೆರ್ಗೆ ದೂರಡು ಸಂಬಂಧಗೆ ಮುಟ್ಟುಡು ಅತ್ತಿಗೆ ಪಂಡ ಕಾಸು ಇಜ್ಜೊತ್ತ ತುಲೆ ಕಾಸು ಇತ್ತುಂಡಲ ಕಾಸು ಇಜ್ಜಿನ ಎಂಚ ನರಮನೆ ನಮಕ್ ಬೆಲೆ ಕೊರ್ಪೆರ್ ಪಂಡದು. ಆಯ್ನ ಮನಸ್ಸಿಗೆ ಬೆಲೆ ಕೊರ್ಪುಜೆರ್, ಕಾಸುಗೆ ಮಾತ್ರ ಬೆಲೆ ಕೊರ್ಪುನ, ಅತ್ತು ಡ್ರೆಸ್ಗೆ ಮಾತ್ರ ಬೆಲೆ ಕೊರ್ಪುನ, ಅತ್ತು ಗಾಡಿ ಇತ್ತುಂಡ ಮಾತ್ರ ಮನುಷ್ಯಗೆ ಬೆಲೆ ಕೊರ್ಪುನ. ಹೆಚ್ಚಿನಕ್ಲೆ ಒಂದು ಅನುಭವ ಆದಿಪ್ಪುಂಡು. ಗಾಡಿ ಇಜ್ಜಿಂಡ ಆಯ್ನೊಂಜಿ ಕೀಲ ತೂಪುನು ಜಾಸ್ತಿ, ಆಯ್ಡ ಗಾಡಿ ಇಜ್ಜೆ ಆಯ್ಡ ಎಂಕ್ಲಡ ಗಾಡಿ ಉಂಡು ಅತ್ತು ಅವು ಪೂರ ತೂವರ ಬಲ್ಲಿ ಎನ್ನ ಲೆಕ್ಕೋಡು. ದಾಯೆ ಪಂಡ ಆಯ್ನ ಮನಸ್ಸು ಎಂಚುಂಡು ಅವು ತೂವೊಡು. ಕೆಲವೇರು ಅಧಿಕ ಪ್ರಸಂಗ ಮಲ್ಪುನಕ್ಲು ಇಪ್ಪೆರ್, ದಾಯೆ ಪಂಡ ಓಲಾಕ್ಲೆನ ತಪ್ಪು ಕಂಡು ಬತ್ತುನ ಓಲಾಕ್ಲೆ ಬೇನೆ ಮಲ್ತ್ ಪಾತೆರ್ನೊಂದು ಕಾತೊಂದು ಇಪ್ಪೆರ್. ಅವು ನಮಕ್ಕೇನ ಗೊತ್ತುಂಡ, ನಮಕ್ ನಮನೇನೆ ಒಂಜಿ ಟೆನ್ಷನ್ ಇಪ್ಪ ಅತ್ತ್ ನಮನೇನೆ ಒಂಜಿ ಬೇತೆ ಏನಾರ ಪ್ರಾಬ್ಲಮ್ ಇಪ್ಪ ಉಂದು ಅಕ್ಲು ಬತ್ತು ಪಂಡ ಬೊಕ್ಕಲ ಮಸ್ತ್ ನಮಕ್ ಇನ್ನ ಸೂಜಿ ಕುತ್ತುಲೆಕ ಆಪುಂಡು. ಎಂಕಡ ಒಂಜಿ ಕೊಡು ಕಾಸು ಜನಕ್ಲ ಕೀಲ ತೂಪೆರ್ ಅಂಚ ಪೂರ ಆಪುಂಡು ಎಂಕ್ಲೆಗ್ಲ. ದಾದ ಪನ್ಪುನು ಒರೇ ಒರೇನ ಹಣೆ ಬರ ಅವು ದೇವೆರ್ ಬರಿತಿನೆಗ್ ದಾಲ ಮನ್ಪರೆ ಆಪುಜಿ. ಐಕ್ ದೇವೆರ್ಲ ಒರಿಯನ್ ಗುಣ ಪರೀಕ್ಷೆ ಮನ್ಪೆರ್ ಇಪ್ಪುಂಡು. ಆ ಎಂಚ ರಿಯಾಕ್ಷನ್ ಕೊರ್ಪೆ ದೇವೆ ಮಾಂತಿರೆಲ್ನ ಕಾಸು ಕೊರ್ಂಡ ಐತ ಬಂಗ ವ್ಯಾಲ್ಯೂ ಏನಂದ್ ಗೊತ್ತಿಪ್ಪುಜಿ ಮನುಷ್ಯನ, ಅದು ಬಂಗ ಬತ್ತನೈತ ಏನ ಕಷ್ಟ ಅಂದ್ ಗೊತ್ತಿಪ್ಪುಜಿ. ಅಂಚದ ದೇವೆರ್ಲ ಗುಣ ಪರೀಕ್ಷೆ ಮನ್ಪೆರ್ ಎನ್ನ ಲೆಕ್ಕೊಡು. ನಮ್ಮ ಮಾಂತ್ರಲ ಅನುಕೂಲ ಮಲ್ತನೈತ ಗೊತ್ತಿಪ್ಪುಂಡ ಬಂಗ ಗೊತ್ತಿಪ್ಪುಂಡ ನಮಕ್ ಒಂಜಿ ಗಾಯ ಅಂಡ ಗೊತ್ತಿಪ್ಪುಂಡ ಐಕ್ ಆಯ್ ಗಾಯ ಅಂಡ ಎಂಕ ಗಾಯ ಅಂಡ ಏತ್ ಬೇನೆ ಉಂಡು, ಏತ್ ಬೇನೆ ಉಂಡು ಅಂದ್ ಪೂರ ಗೊತ್ತಾಪುಂಡು. ಬೊಕ್ಕರಿಗೆ ಬೇನೆ ಅಂಡ ಆಗ ನಮಗ್ ಗೊತ್ತಿಪ್ಪುಜಿ, ಆಗ ದಾದೆ ಚೂರು ಬೇನೆ ಇಪ್ಪುನು ಪೊಕ್ಕಡ ರಿಯಾಕ್ಷನ್ ಕೊರ್ಪುನು ಮಾಂತ್ರ ನಮ್ಮನೆ ಎದುರು ಪನ್ಪ ಬಿಲ್ಡಪ್ ತುಂಬಿ ನಮ್ಮ ನಮ್ಮನೆ ಎದುರು ಇಂದು ಅಂದತ್ತೆ ಬನ್ನಿ ಕರೆಕ್ಟ್ ಆತ ಪಾತೆರೊಂದು ಅಂಚದ್ ಇದು ಯಾನ್ ಒಂಜಿ ಪನ್ಪುಂತದ ಗೊತ್ತುಂಡೆ. ಕೆಲವೇರು ಪನ್ಪೆರ್ ದಾದ ಎನ್ನ ನಿಮ್ಮ ಮಗನ ಮುಲು ಉಪ್ಪದ್ರ ಆ ಒಂದು ಉಂಡು ಆನ ಬೇತನೆ ಬೇಲ ಒಂದು ವಿಡಿಯೋ ಅಂತ ಮುಲು ದಿಲ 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 ಈ ಅವಲೆ ಉಂತು ಮಾರಾಯ ಎಲ್ಲಿ ಜೋಕ್ಲೆ ಪತ್ತೊಂದು ವೀಡಿಯೋ ಮಲ್ಪಂಡ್ಲ ಇಂದೇ ಸಮಸ್ಯೆ. ಅಂಚಿದೊರ ಬರ್ಪು ಇಂಚಿದೊರ ಬರ್ಪು ನೆನಪಿತ್ನ ಪೂರ ಮರಪದ್ ಬಿಡುಪೆ. ಕೆಲವೇರು ಪನ್ಪೆರು ಯಾನ್ ವೀಡಿಯೋ ಮಂತ್ಲಕನೇ ಮಲ್ಪೆರ್ ಇಂದು ಐಕ್ಲಂಜಿ ಯಾನ್ ಕೊರ್ಪೆನ್ ದಾದ ಗೊತ್ತುಂಡ ಇಮ್ಮೆನೊಂಜಿ ದಾದಯ್ಯ ಅಂಚಿಂಚಿ ಪೋಪುನು ದುಡ್ಡಿನ ಅನ್ಪು ದುಡ್ಡಿನ ಅನ್ಪಿರು ಅಂಗಡಿ ಬೇರೆ ಪೋ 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 ತಿಂಡಿ ಕೊನರನ್ ತಿಂಡಿ ಕೊನರನ್ ಅಂಗಡಿ ಪೋಪೆರು ತಿಂಡಿ ಕೊನ ಬೊಕ್ಕ ಚಾಕ್ಲೇಟ್ ಕೊನ ನೆಕ್ ಏನು ಗೊತ್ತುಂಡೆ ಓಯ್ ಉಂಗುಟ್ಟುಲ್ಲೆಯೇ ಐಕ್ ಉಂಗುಟ್ಟು ಎಂಕಂಚಿ ಡೈರೆಕ್ಟ್ ಅದು ಪಾತೆರದ ಬಾರ ಆಪುಂಡು. ನೇ ಪನ್ಪೆರ್ ಏನು ಗೊತ್ತುಂಡ ಯಾನ್ ವೀಡಿಯೋ ಮಲ್ತ್ಲಕ್ಕನೆ ವೀಡಿಯೋ ಮಲ್ಪೆರ್ ಪನ್ಪೆರು ಎನ್ನನೆ ಕಾಪಿ ಹಾಕುಬೇರು ಪನ್ಪೆರು. ಐಕೆ ಏನೊಂಜಿ ಉದಾಹರಣೆ ಕೊರ್ಪೇನು, ಎನ್ನ ಕಾಪಿ ಹಾಕುಬೇರು ಪಂಡಿತ ಮದಿಮೈಂದೊಕ್ಕ ಪ್ರತಿ ಒರಿಲು ಇಪ್ಪೆರು ಕಂಡನೆ ಬುಡೆದಿ ಮಾಮಿ ಸಮ್ಮಲೆ ನಾಯಿ ಪುಚ್ಚೆ ಏರ್ ನಿಲ್ಲಡಿ ಜನ ಪ್ರತಿಯೊರ ನಿಲ್ಲಡ್ಲಿ ಇಪ್ಪುಂಡದ ಪೂತ ಗಿಡ ಲಂಚನೆ ಪ್ರತಿಯೊರ ನಿಲ್ಲಡ್ಲ ಪೂತ ಗಿಡ ಇಪ್ಪುಂಡು. ಅವು ಎನ್ನನೆ ವೀಡಿಯೋ ಮಲ್ತು ಕಾಫಿ ಹಾಕುದು ಪನ್ಪೆರ್ತ ಅವು ಎಂಚ ಯಾನ್ ಲೆಕ್ಕ ಬಣ್ಣು ಇರ್ನಂದ ಜಿಂಚ ಮಾಂತ್ರ ಗ್ಲಾಸ್ ಇಪ್ಪುಂಡು ಎನ್ನೆಲ್ಲದ ನಾಯಿದ ವೀಡಿಯೋ ಮಲ್ಪುಡು ಎನ್ನೆಲ್ಲ ಪುಚ್ಚದ ವೀಡಿಯೋ ಮಲ್ಪುಡು ಅತ್ತೆ ಎನ್ನ ಮಾಮಿನೊಟ್ಟಿಗೆ ವೀಡಿಯೋ ಮಲ್ಪುಡು ಅತ್ತೆ ಎನ್ನ ಅಪ್ಪೆಮ್ಮನೊಟ್ಟಿಗೆ ವೀಡಿಯೋ ಮಲ್ಪುಡು ಅಮ್ಮನೊಟ್ಟಿಗೆ ಅಕ್ಲೆ ಒಂಜಿ ಆಸೆ ಇಪ್ಪುಂಡು. ಅವೊಂಜಿ ಮೆಮೊರಿ ವೀಡಿಯೋ ಮಲ್ತಂಡ ಮೆಮೊರಿ ಇಪ್ಪುಡು ಯಾನ್ ಉಲ್ಲ ಸೈತನ್ ಬನ್ಕ ಎನ್ನ ಜೋಕ್ಲೆ ತೂವರ ಆಪುಂಡು ಎನ್ನ ಅಮ್ಮಂಚ ವೀಡಿಯೋ ಮಲ್ತು ಇತ್ತೆರ್ ಎಂಗ್ಲಡ ಆ ಪುಚ್ಚೆ ಇತ್ತುಂಡು ಈ ಪುಚ್ಚೆ ಇತ್ತುಂಡು ಅಜ್ಜಿ ಅಜ್ಜರು ಇತ್ತುಂಡು ಅಕ್ಲ ಕಾಲಡು ಇಜ್ಜೆರ್ನ ಮೀನು ತೂವರಪ್ಪ ಅಜ್ಜ ಅಜ್ಜೆರ್ನೊಟ್ಟು ಅಮ್ಮ ವೀಡಿಯೋ ಮಲ್ದೇರು ಅವು ಒಂಜಿ ಮೆಮೊರಿ. ನಮ್ಮ ಅಡ್ರೆಸ್ ಪನರಲ್ಲಿ ಆಗ್ಲಿ ಎನ್ನಲಕ್ಕನೆ ಕಾಪಿ ಹಾಕು ಬೇರೆ ಕೋರಿ ಆಡು ಮೀನಾಡು ಪ್ರತಿಯೊರಿನ ಒಂಜೇ ಲಕ್ಕ ಕಚ್ ಮನ್ಪು ಚೇಂಜಸ್ ಇಪ್ಪು ತಿನ್ ನಾನ್ ವೆಜ್ ತಿನ್ಪಂಗ್ಲ ಮಾತೇನಿಲ್ಲ ಕೋರಿ ಮೀನು ಪೂರ ಕೊನಪ್ಪೇರು ಅಂಚದ ಒರಿಯಾಗ ನಮ್ಮ ಬೇನೆ ಮಲ್ತದ ಆಡು ಪಾತೆರ ಬಲ್ಲಿ ಎನ್ನ ಲೆಕ್ಕೊಡು ಏನನ್ಪರು ಎಂಕಲ್ ಜಾಸ್ತಿ ಎನ್ನ ಕನ್ನಡ ನಟ್ಟು ಒಂಜಿ ವೀಡಿಯೋ ಮಲ್ಪುಡು ಅತ್ತೆ ಎನ್ನ ಮಗ ನಟ್ಟು ಒಂಜಿ ವೀಡಿಯೋ ಮಲ್ಪುಡು ಅವೆನ್ನ ಮೆಮೊರಿ ನಮ್ಮ ಇಂಚಿನಪ್ಪ ದಾದನ್ನು ಗೊತ್ತಿಪ್ಪುಜಿ ಸಡನ್ ಅದೇ ಇನೀತ ನರಮನೆ ಎಲ್ಲ ಇಪ್ಪುಜಿ ಹಾಗೆ ಎಂಗ್ಲ ಜೋಕ್ಲೆ ಕನ್ನಡ ಒಂಜಿ ಮೆಮೊರಿ ಇಪ್ಪಾಡು ಬಂಡುದು ಎಂಕ್ಲು ವೀಡಿಯೋ ಮಲ್ಪ ದಾಬಣ್ಣ ಎಂಕ್ಲ ಆಸೆ ಇಪ್ಪುಂಡು ಎಂಕ್ಲ ಫ್ಯಾಮಿಲಿ ನಟ್ಟು ಕಾಡು ಕೆಲ ತುಲಿ ಅಜ್ಜಿ ನಟ್ಟುಗು ಜಾಸ್ತಿ ವೀಡಿಯೋ ಅನ್ಪೇರು ಅಕ್ಲೊಂಜಿ ಮೆಮೊರಿ ಬಂಡ ಆಸೆ ಇಪ್ಪುಂಡು ಎಂಕೊಂಜಿ ಅಜ್ಜಿ ನಟ್ಟು ಕಾಮಿಡಿ ಮಲ್ಪುಡು ಅತ್ತು ಅಜ್ಜಿನಕ್ಲ ದುಂಬುದವರ ಪಾತೆರೆಗೆ ಏನಂಗ ಖುಷಿ ಅಪ್ಪುಂಡು ಅತ್ತ ಅಪ್ಪಮ್ಮ ನಟ್ಟುಗು ದುಂಬು ಪೂರ ಅಕ್ಲ ಕಷ್ಟ ಬೈದನ ಅಪ್ಪುರ ಪನ್ಪೇರತ ಅವು ಎಂಕ್ಲೆಗ್ಲ ತಿರುವಲಿಕ್ಕೆ ಅಪ್ಪುಂಡು ದಾದ ಅನ್ಪರೇಕ್ ಈರ್ ನಟ್ಟು ಕತೆ ಈರ್ನ ಕೆಲವು ತಿಳುವಳಿಕೆ ಹೆಂಗ್ ಹೆಂಗ್ ಗೊತ್ತಿಪ್ಪು ಜತೆ ಅಂಚೆ ಪೂರ ಈರ್ನ ತಿಳುವಳಿಕೆ ಅಂಜಿ ವೀಡಿಯೋ ಮನ್ಪುಗ ಅಂದು ಅಂಚ ಇಷ್ಟ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ ನಂಗೆ ಇತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮನ್ಪ್ಲೆ. ಅಲ್ಲೇ ಒಂಜಿ ಗೈಸ್ ಪಕ್ಕಿ ಕುಲ್ಲುದುಂಡು ತುಲಿ ಏತ್ ಪೊರ್ಲು ತೋಜೊಂದುಂಡು ತುಲಿ ಅಂಚಿ ಇಂಚಿ ತೂವೊಂದುಂಡು ಐತಾತೆಗೆ ಅಂಚಿ ಒರ ತೂವೊಂದುಂಡು ಇಂಚಿ ಒರ ತೂವೊಂದುಂಡು ತಿರ್ತು ತಿರ್ತು ಪೋಂಡು ತುಲಿ. ಒಂದೊಂಜಿ ಪೂ ತೂಲೆ ಗೈಸ್ ಮಾಮಿನಕ್ಲು ಕಿನ್ನಿಪ್ಪುನ ಜೋಕುಲು ಇಪ್ಪುನಗ ಶಾಲೆ ಪೋಂದಿಪ್ಪುನಗ ಉಂದೆನ್ ಕಟ್ಟುದು ತರೆಕ್ ಪೂರ ದೀವೊಂದು ಪೋವೊಂದಿತ್ತೆರಿಗೆ ತುಲೊಂಜಿ ಏತ್ ಪೊರ್ಲು ಉಂಡು ಉಂದು ಕಟ್ಟರೆ ಲಾಯ್ಕ್ ಆಪುಂಡುಲೆ ಗೋರಂಟಿಗೆ ಉಂಡು ಅಂಚನೆ ಉಂಡು ಸೇಮ್ ರಡ್ಡ್ ಕಲರ್ ಮಂಜಲ್ ಬೊಲ್ದುಲ. ಒಂಜಿ ಚಿಟ್ಟೆ ಉಂಡು ಪಾಂತೆ ಪಾಂತೆ ಪನ್ಪೆರ್ ಐಕ್ ತೂಲೆ ಗೈಸ್ ತೂಲೆ ಏತ್ ಪೊರ್ಲು ಕುಲ್ಲುದು ಉಂಡುದು ಕೈತಲ್ ಪೋವೊಂದುಲ್ಲ ಆಂಡ ಲಕ್ಕುದು ಪೋತುಜಿ ತೂಲೆ ಗೈಸ್.